ಒಂಜಿ ಧೈರ್ಯವಂತದ್ದು ಆ ದೇವಿರ ಆಶೀರ್ವಾದ ಕೊರ್ತೇರು ಮಲ್ಪು ಬಂದು ಎನ್ನ ಮೈಂಡ್ ಸೆಟ್ಟಿಗೆ ಥಾಟ್ ಬರ್ರೆ ಕಾರಣ ಆ ದೇವಿರ ಬರ್ಪ ಲೆಕ್ಕ ಮಲ್ತದು ಇಪ್ಕೊಂಡು ಫೇಲ್ಯೂರ್ ಅವಾರ್ಡ್ ಅವು ಬುಕ್ಕೊಂಜಿ ವಿಷಯ. ಸಕ್ಸಸ್ ಅಂಡ ಒಂಜಿ ಎಡ್ಡೆ ಪಾಠ, ಫೇಲ್ಯೂರ್ ಅಂಡಲ ಒಂಜಿ ಎಡ್ಡೆ ಪಾಠ. ಯಾನು ನಿಕ್ಲೆಗೆ ಬೇಲೆ ಕೊರ್ಪೆ ಒಂತೆ ದಿನ ಇಬ್ಬುಕ್ಕ ಏರ್ ಮಾತ ವರ್ಕ್ ಫ್ರಮ್ ಹೋಮ್ ಮಲ್ಪೊಡು ಬಂದುಳ್ಳಾರು ಅಂಚನೆ ಏರ್ ಮಾತ ಖಾಲಿ ಕುಲ್ದಾರಿಲ್ಲಡು ನಿಕ್ಲೆಗ್ಲ ಏನಾಂಡಲ ಮಲ್ಪೊಡು ಬಂದಿತ್ತಂಡ ಟುಬ್ಬುಡು ಪೋಸ್ಟ್ ಪಾಡ್ವೆ ಅಂಚನೆ ಇನ್ಸ್ಟಾಗ್ರಾಮಡ್ ಎನ್ನ ಗೌತಮಿ ಕಾಮತ್ ಪಂದ ಐಡಿ ಉಂಡು ಐಟ್ಲ ಪೋಸ್ಟ್ ಮಂತು ಪೋಪೆ ಹಾಯ್ ಗಾಯ್ಸ್, ಗುಡ್ ಮಾರ್ನಿಂಗ್, ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್. ಎಂಚೆಲ್ಲರು ಮಾತಿರ್ಲ ಸೌಖ್ಯ, ನಾನಂತೂ ಮಸ್ತ್ ಸೌಖ್ಯ ಉಳ್ಳೆ. ಆಲ್ರೆಡಿ ತಮ್ಲೈನ್ತುದು ಮಾತೆರೆಗ್ಲ ಗೊತ್ತಾದಿಪ್ಪು ಇನ್ನೇನಿತ ವಿಷಯದ ಬಗ್ಗೆ ಲಾಕ್ಸ್ ಮಲ್ತೊಂದುಲ್ಲ ಪಂದು. ಎಸ್, ಯಾನೊಂಜಿ ಕಿನ್ನೆ ಮಟ್ಟದ ಬಿಸ್ನೆಸ್ ಸ್ಟಾರ್ಟ್ ಮಲ್ಪೊಡು ಬಂದುಲ್ಲ. ಐಕ್ ನಿಕಲ ಮೋಕೆ ಸಪೋರ್ಟು ಮಾತಲ ಇಂಪಾರ್ಟೆಂಟ್ ಇತ್ತನ ಮಾತ್ರ ಎಂಕ್ ಸಕ್ಸಸ್ ಆರೆ ಸಾಧ್ಯ. ಅಂಚದು ಫಸ್ಟ್ ವಿಷಯನ ನಿಕಲೊಟ್ಟಿಗೆ ನಾನು ಶೇರ್ ಮಲ್ಪೊಡು ಪಂದು ಇಂಥ ಲಾಗ್ನ ಸ್ಟಾರ್ಟ್ ಮಲ್ತೊಂದುಲ್ಲ. ಇನಿ ಯಾನು ಈ ವಿಡಿಯೋನ ಅಪ್ಲೋಡ್ ಮಲ್ಪೊಡು ದುಂಬು ಕೋಡೆ ಯಾನು ಕಟ್ಟಿಲಮ್ಮನ ಆಶೀರ್ವಾದ ಗೆತ್ತೊಂದು ಇನಿ ಯಾನು ಈ ವಿಡಿಯೋನು ಶೂಟ್ ಮಲ್ತೊಂದುಲ್ಲ. ಫಸ್ಟ್ಗ ಆ ದೇವೇರ್ನ ಆಶೀರ್ವಾದ ಇತ್ತಂಡ ಮಾತಲ್ಲ ಇಂಕ್ಲಿಗೆ ಎಡ್ಡ ಹಾಪುಂಡು ಪನ್ಪುನು ಇನ್ನೋ ಒಂಜಿ ನಂಬಿಕೆ. ಅಂಚದು ಇಂಥ ಲಾಗ್ನ ಇನಿ ಸ್ಟಾರ್ಟ್ ಮಲ್ತೊಂದು ಇಲ್ಲ, ಕೋಡೆ ಅಪ್ಪೆ ನಡಿಪೋದು ಬರ್ತದೆ ಇನಿ ಶೂಟ್ ಮಲ್ಪುಗ ಬಂದು ಇನಿ ಶೂಟ್ ಮಲ್ತೊಂದುಲ್ಲ. ಸೊ ಏನಿತ್ತ ವಿಷಯದ ಬಗ್ಗೆ ಬಿಸ್ನೆಸ್ ಮಲ್ತೊಂದುಲ್ಲ ಅಂಚನೆ ಪ್ರೊಸೀಜರ್ ಎಂಚ ಈ ಬಿಸ್ನೆಸ್ದ ಬಗ್ಗೆ ಆಯ್ತಾ ಪೂರಲ್ಲ ಈ ವ್ಲಾಗ್ ಏನು ಎಂಡ್ ಮುಟ್ಟ ಶೂಟ್ ಮಲ್ತೊಂದು ನಿಕ್ಲಿಟ್ಟು ಅಪ್ಲೋಡ್ ಮಲ್ತದೆ. ಈ ವ್ಲಾಗಿನ ಎಂಡ್ ಮುಟ್ಟ ತುಲೆ ಒಳ್ಳೆ ಮಿಸ್ ಮಲ್ಪರೆ ಪೋರ್ಚಿ ದಯಪಂಡ ಪ್ರತಿಯೊಂದು ಇನ್ಫಾರ್ಮೇಷನ್ಲ ಮಸ್ತ್ ಇಂಪಾರ್ಟೆಂಟ್ ಇಪ್ಪುಂಡು. ಒಂಜಿ ಇನ್ಫಾರ್ಮೇಷನ್ ತತ್ತಂಡಲ್ಲ ನೆಕ್ಸ್ಟ್ ಟೈಮ್ ನಿಕ್ಲಿಗೆ ಬಂಗ ಹಾಪುಂಡು. ಅದಕ್ಕೋಸ್ಕರ ಪ್ರತಿ ಒಂಜಿ ವೀಡಿಯೋಲ ಎಂಡ್ ಮುಟ್ಟ ತು ಒಂದ್ಪೋಲೆ. ಎಸ್, ಯಾನೊಂಜಿ ಕಿನ್ನೆ ಮಟ್ಟದ ಸ್ಯಾರಿ ಬಿಸ್ನೆಸ್ನ ಸ್ಟಾರ್ಟ್ ಮಲ್ಪೊಡು ಬಂದುಲ್ಲೆ. ಐಕ್ ಸಪೋರ್ಟ್ ಬೋರ್ಡ್ ಏನಿಗಲ್ಲ ಇಜಿನಾಂಡ ಖಂಡಿತವಾದಿ ಯಾನು ಸಕ್ಸಸ್ ಆರೆ ಸಾಧ್ಯ ಇಜ್ಜಿ. ಯಾನು ಈ ಸ್ಯಾರಿ ಬಿಸ್ನೆಸ್ನ ದಯಗ್ ಸ್ಟಾರ್ಟ್ ಮಲ್ತೆ ಅಂಚನೆ ಈ ಸ್ಯಾರಿ ಬಿಸ್ನೆಸ್ನೇ ಸ್ಟಾರ್ಟ್ ಮಲ್ಪೊಡು ಪಂದಿಂತ ದಯಗ್ ಎನ್ನುಂಡು. ಈ ಟೈಮ್ ದುಡ್ಡು ಇಪ್ಪನ್ನಾಗ ಅಥವಾ ಏನಾಡ ಬಜೆಟ್ ಇಪ್ಪನ್ನಾಕ ಈನಾಳ ಇನ್ವೆಸ್ಟ್ಮೆಂಟ್ ಇಪ್ಪಂದೆ ಈ ಸ್ಯಾರಿ ಬಿಸ್ನೆಸ್ ಬೋಡ ಪನ್ನಿಗಲ್ ಕೇನೊಲಿ ಖಂಡಿತವಾದ ಎಂಕಲವ್ರು ಅನ್ಸಂಡು ಅಂಚನೆ ಇಲ್ಲಡು ಕೂತೊಂದು ಕಾರ್ಬನೆ ಟೈಮ್ಡ್ ಓಲ್ಲ ಬೇಲೆ ತಿಕ್ಕಂದಪ್ಪಗ ಎಂಕುಲು ಏನು ಮಲ್ಪೊಡು ಇತ್ತನೈತಿ ಇನಾಂಡಲ ಇಂಪ್ರೂವ್ ಮಂತೊಂದು. ಅದಕ್ಕೋಸ್ಕರ ಇಂಕ ಮೈಂಡ್ಸಿಗೆ ದುಂಬುಡು ಬೊಕ್ಕಲ ಥಾಟ್ ಇತ್ತಂಡು ಓಲೋಲ್ ಇತ್ತದು ಏನೇನೋ ವೇಲೆ ಮಲ್ಪನೆ ಇದ್ದೆ ಎಂಕಲ್ಲನೆ ಒಂಜಿ ಆಯ್ನ ಅಂಚಿನ ಸ್ವಂತ ಬಿಸ್ನೆಸ್ ಇಪ್ಪೋಡು ಅಥವಾ ಎಂಕಲ್ಲನೆ ಒಂಜಿ ಏನಾಂಡಲ ಎಂಕುಲು ಟ್ರೈ ಮಲ್ತಂಡ ಸಕ್ಸಸ್ ಅವಾರ್ಡ್ ಫೇಲ್ಯೂರ್ ಅವಾರ್ಡ್ ಅವು ಬುಕ್ಕೊಂಜಿ ವಿಷಯ. ಸಕ್ಸಸ್ ಅಂಡ ಒಂಜಿ ಎಡ್ಡೆ ಪಾಠ, ಫೇಲ್ಯೂರ್ ಅಂಡಲ ಒಂಜಿ ಎಡ್ಡೆ ಪಾಠ. ಇಂಪ್ರೂವ್ ಆನ್ ಪೋಪ ಸಕ್ಸಸ್ ಅಂಡ ಫೇಲ್ಯೂರ್ ಅಂಡ ಒಂಜಿ ಎಡ್ಡೆ ಎಂಕ್ಲೆಗ್ ಒಂಜಿ ಪ್ಲ್ಯಾನ್ಸ್ ತಿಕ್ಕೊಂಡು ನೆಕ್ಸ್ಟ್ ಟೈಮ್ಗೆ ಇಂಕ್ಲು ಈನ ಮಲ್ಪೊಡು ಬಂದು ಎನ್ನ ಈ ಬಿಸ್ನೆಸ್ ಫೇಲ್ಯೂರ್ ಆಪುಂಡ ಸಕ್ಸಸ್ ಆಪುಂಡ ಅವು ಇಂಕ್ ಪುರ್ಚಿ ಆಂಡಲ ನಿಗಲ ಸಪೋರ್ಟ್ ಇತ್ತನ ಖಂಡಿತವಾದ ಸಕ್ಸಸ್ ಆಪುಂಡೆ ಅವೊಂಚಿ ಪಂತೆ. ಈ ಸ್ಯಾರಿ ಬಿಸ್ನೆಸ್ನ ಸ್ಟಾರ್ಟ್ ಮಲ್ಪೊಡು ಒಂದು ಇಂಕ ದಾಯಿಗೆ ಎನ್ನುಂಡು ಪಂಡ ಇನಾಂಡಲ ಒಂಜಿ ಟ್ರೈ ಮಲ್ಪೊಡು ಎನ್ನನ ಆಯ್ನಂಚಿನ ಒಂಜಿ ಇನಾಂಡಲ ಇಂಕ್ ಮಲ್ಪೊಡು ಪಂದು ಇಂಕ್ ಇತ್ತಂಡ ಮೈಂಡ್ ಸೆಟ್ ದುಂಬುಡು ಬೊಕ್ಕಲ. ಅದಕ್ಕೋಸ್ಕರ ಯಾನು ಒಂಜಿ ಸ್ಯಾರಿ ಬಿಸ್ನೆಸ್ ಸ್ಟಾರ್ಟ್ ಮಲ್ತುನ ಎಂಚ ಇಂಪ್ರೂವ್ ಆವ ಇತ್ತೆ ದುಡ್ಡು ಇಪ್ಪಂದ ಟೈಮ್ಡು ಸ್ಯಾರಿ ಇಪ್ಪಂದು ಎಂಚ ಸೇಲ್ ಮಲ್ಪುನು ಅಂಚೆ ಇಂಚ ಬಂದು ಮೈಂಡ್ ಸೆಟ್ಟಿಗೆ ಬತ್ತಂಡು ಆಂಡಲ ಒಂಜಿ ಧೈರ್ಯವಂತದ್ದು ಆ ದೇವಿರ ಆಶೀರ್ವಾದ ಕೊರ್ತೇರು ಮಲ್ಪು ಬಂದು ಎನ್ನ ಮೈಂಡ್ ಸೆಟ್ಟಿಗೆ ಥಾಟ್ ಬರ್ರೆ ಕಾರಣ ಆ ದೇವಿರ ಬರ್ಪ ಲೆಕ್ಕ ಮಲ್ತದು ಇಪ್ಕೊಂಡು ಅಂಚನೆ ಆ ಕಟಿಲಮ್ಮ ನಡಿಗೆ ಪೋರಲ್ಲ ಕಾರಣ ಆ ದೇವಿರ ಆದಿಪ್ಪೇರು ಅರ್ನಡಿಗೆ ಬರ್ರ ಕಾರಣ ಅಂಚದು ಹಿಂಗೆ ಸ್ಟಾರ್ಟ್ ಮಲ್ಪೊಡು ಒಂದು ಅನ್ಸಂಡು. ಏನಡ ಬಜೆಟ್ ಇಜ್ಜಂದೆ ಇನ್ವೆಸ್ಟ್ಮೆಂಟ್ ಇಜ್ಜಂದೆ ಎಂಚ ಸ್ಟಾರ್ಟ್ ಮಲ್ಪುವಾರು ಇರು ಝೀರೋ ಇನ್ವೆಸ್ಟ್ಮೆಂಟ್ ಎಂಚ ಸ್ಟಾರ್ಟ್ ಮಲ್ತೊಂದುಲ್ಲಾರು ಪಂದಿಗಳು ಕೇನೊಲಿ. ಎಸ್, ಏನಡ ಒಂಚೂರು ರೂಪಾಯಿ ಇಜ್ಜಿ ಆಂಡಲ ಏನು ಸ್ಟಾರ್ಟ್ ಮಲ್ತೊಂದುಲ್ಲ ಈ ಬಿಸ್ನೆಸ್ಸನ್ನು.
ದಾಯಪಂಡ ಇಂಕ ಧೈರ್ಯ ಉಂಡು ಇನಂಡಲ ಒಂಜಿ ಮಲ್ಪುವ ಪಂದ್ ಐಕೋಸ್ಕರ ಏನು ಸ್ಟಾರ್ಟ್ ಮಾಡ್ತೀನಿ ಅಂಚನೆ ಇಲ್ಲದಾಗಲ ಸಪೋರ್ಟ್ ಉಂಡು ಈ ಮಲ್ಪು ಎನ್ನ ಹಸ್ಬೆಂಡ್ ಪಂದ್ ಪ್ರತಿ ಒಂಜಿ ಅವೆನ್ಲ ಯಾನ್ ತೂವೊಂದೆ ಈ ಸ್ಟಾರ್ಟ್ ಮಲ್ಪು ಪೋಡಿ ಉರ್ಚಿ ಪಂದ್ ಯಾನ್ 2 ದಿನ ನಿದ್ರೆ ಮಲ್ದಿಜಿ ದಾಯಪಂಡ ಟೆನ್ಷನ್ ಸ್ಟಾರ್ಟ್ ಮಂತಿ ಬೊಕ್ಕದಾದ ಅಪ್ಪುಂಡು ಈ ಬಿಸ್ನೆಸ್ ವರ್ಕೌಟ್ ಆಯ್ಜಿಂಡ ಮಲ್ಪುನು ಪೂರ ಪಬ್ಲಿಷ್ ಮಂತದ್ದು ಯಾನು ವರ್ಕೌಟ್ ಆಯ್ಜಿಂಡ ಇಂಕ ಕೈ ಪತ್ತಿಜಿಂಡ ಈ ಬಿಸ್ನೆಸ್ ದಾದ ಮಲ್ಪುನು ಶೇಮ್ ಆಪುಂಡ ಅಂಚ ಇಂಚ ಪಂದ್ ಖಂಡಿತವಾದ ಎನ್ನ ಹಸ್ಬೆಂಡ್ ಒಂಜಿ ಪಾತೆರ ಪಂಡೇರು ಇಂಕ ನಿಕ್ ಆಪುಂಡ ವರ ಟ್ರೈ ಮಲ್ಪು ಸಕ್ಸಸ್ ಆಪುಂಡ ಬುಡ್ಪುನ ಬೊಕ್ಕೊಂಜಿ ವಿಷಯ ಒಂದು ಎಕ್ಸ್ಪೀರಿಯನ್ಸ್ ಆಪುಂಡಾತ ಎಂಕ್ಲೆಗ್ಲ ಪಂದ್ ಐಕೋಸ್ಕರ ಸ್ಟಾರ್ಟ್ ಮಂತೊಂದುಲ್ಲ ಧೈರ್ಯ ಕೊರ್ದು ಸ್ಟಾರ್ಟ್ ಮಂತೊಂದುಲ್ಲ ನಿಗಲ್ಕೇನೊಲ್ಲಿ ಎಂಚೆಪ್ಪು ಈ ಸ್ಯಾರಿ ಬಿಸ್ನೆಸ್ ನೆತ್ತ ಇನ್ಫಾರ್ಮೇಷನ್ ಎಂಚ ಡೆಲಿವರಿ ಮಲ್ಪುವರು ಅಂಚನೆ ಸ್ಯಾರಿ ಕಲೆಕ್ಷನ್ಸ್ ಬಗ್ಗೆ ಪನ್ಲೆ ಅಂತ ಪಂಡ ಸ್ಯಾರಿ ಕಲೆಕ್ಷನ್ಸ್ ಪ್ರತಿ ಒಂಜಿ ಕಲೆಕ್ಷನ್ಸ್ ಉಂಡು ಎಂಕ್ಲೆಡ ಸ್ಟಾಕ್ದ ಬಗ್ಗೆ ಪನೋಡುಂದಂಡ ಯಾನ್ ಜಾಸ್ತಿ ಅದು ಸ್ಟಾಕ್ಸ್ ಮಾತ ಕನ್ನತ ದೀಪುಜಿ ದಾಯಪಂಡ ನಿಕ್ಲೆ ಗೊತ್ತುಂಡು ಏನಡ ಆತ ಇನ್ವೆಸ್ಟ್ಮೆಂಟ್ಲ ಐತ ಈ ಸದ್ಯಗ ಸ್ಟಾರ್ಟಿಂಗ್ ಬಿಸ್ನೆಸ್ ಪಡ್ಡ ಸಾಧ್ಯ ಇಜ್ಜಿ ಅಂಚಾದ ಪ್ರತಿ ಒಂಜಿ ಸ್ಯಾರೀಸ್ ದಾವಡ್ ಅದು ಪ್ರತಿ ಒಂಜಿ ಏನತ್ತ ಪ್ರತಿ ಸ್ಯಾರಿದ ಮಾತ್ರ ಬಿಸ್ನೆಸ್ ಓಕೆ ಪ್ರತಿ ಒಂಜಿ ಸ್ಯಾರಿದ ಬಗ್ಗೆ ಯಾನು ಫೊಟೋಸ್ ಮತ್ತು ನಿಕ್ಲೆಗ್ ಅಪ್ಲೋಡ್ ಮಂತೊಂದು ಪೋಪೆ ನಿಕುಲು ಎನ್ನು ಖಾಲಿ ಫೋಟೋಸ್ ಅಪ್ಲೋಡ್ ಮಂತಂಡ ಇಂಕ್ಲೆಗ್ ತೂವರ ಆವ ಕ್ವಾಲಿಟಿ ಎಂಚ ಚೆಕ್ ಮಲ್ಪುನು ಸೇಮ್ ಕಲರ್ ಬರುವ ಅಂಚ ಇಂಚ ಪಂದ್ ಖಂಡಿತವಾದ ದುಂಬು ದಿನಟ್ ಈತ ಸದ್ಯಗೆ ಇಂಕ್ ಫೋಟೋಸ್ ಮಾತ್ರ ಅಪ್ಲೋಡ್ ಮಲ್ಪರ ಸಾಧ್ಯ ಆಪಿನಿ ದುಂಬು ಯಾನ ಐನಾತ ಸ್ಟಾಕ್ಸನ್ನು ಕನತ ಐಬೋಕು ಒಂಜೊಂಜೆ ರೀಲ್ಸ್ ಅಪ್ಲೋಡ್ ಮಂತದೆ ನಿಕಲ್ನೊಟ್ಟಿಗೂ ಆ ಕ್ವಾಲಿಟಿದ ಬಗ್ಗೆ ಶೇರ್ಸ್ ಮಂತೊಂದು ಪೋಪ ಯಾನ ಐಕೋಸ್ಕರ ಪನ್ಯ ವೀಡಿಯೋನ ಎಂಡ್ ಮುಟ್ಟ ತೋಲೆ ನಿಕ್ಲೆ ಪ್ರತಿ ಒಂಜಿ ಇನ್ಫಾರ್ಮೇಷನ್ಲ ನೆಟ್ ತಿಕ್ಕೊಂಡು ಒಳ್ಳೆ ಇನ್ಫಾರ್ಮೇಷನ್ ತತ್ತಂಡ ಬೊಕ ನಿಕ್ಲೆ ಬಂಗ ಆಪುಂಡು ಅಂಚಾದು ವೀಡಿಯೋ ಎಂಡ್ ಮುಟ್ಟ ತೋಲೆ ಪ್ರತಿ ಒಂಜಿ ಸ್ಟಾಕ್ಸ್ನ ಏನು ಜಾಸ್ತಿ ಅದು ಕಣ್ಣು ದೀಪುಜಿಂದ ಪಂಡೆ ಎಂಕಲ್ ಸ್ಟಾಕ್ಸ್ದ ಬಗ್ಗೆ ಪನೋಡೊಂದಂಡ ಎಂಚ ತರ್ಪಾವ ಒಲ್ತು ತರ್ಪಾವ ಅಂತ ಪಂಡ ಎಂಕಲ್ ಯಾನ್ ತರ್ಪ ಹೊಡಿತಿನ ಬೆಂಗಳೂರುದ ತರ್ಪಾವನು ಅಂಚಾದು ಅಲ್ಲಿ ಡೆಲಿವರಿ ಆವ್ರೆ ನಿಕ್ಲೆಗೆ ಏತು ದಿನ ಲೇಟ್ ಆವು ಅಂದ್ ಪಂಡ ಯಾನು ಜಾಸ್ತಿ ಸ್ಟಾಕ್ಸನ್ನು ಮೊಲ್ ಕನ್ನತ ದೀಪುಜಿ ದಾಯಗ ಪಂಡೆ ಅಂದ್ ಪಂಡ ಅಂಚ ಇದು ಸ್ಟಾರ್ಟಿಂಗ್ ಬಿಸ್ನೆಸ್ ಲಾಸ್ ಆಪುಂಡ ಲಾಭ ಆಪುಂಡ ಇಂಕ ಗೊತ್ತುಜ್ಜಿ ಸಕ್ಸಸ್ ಅಂಡ ಎಡ್ಡೆ ಸಕ್ಸಸ್ ಆಯ್ಜಿಂದಂಡಲ ಒಂಜಿ ಪಾಠ ಆತೆ ಐಕೋಸ್ಕರ ಯಾನ್ ಪೂರಲ ಮೂರು ಸ್ಟಾಕ್ಸ್ ಕನ್ನತ್ತದಿದ್ದು ಓಲ ಇಂಕ್ ಸೇಲ್ ಆಯ್ಜಿಂದಂಡ ಬಂಗ ಆಪುಂಡು ಐಕೋಸ್ಕರ ಸ್ಟಾರ್ಟಿಂಗ್ ಎಂಚ ಇಂಪ್ರೂವ್ ಆಪುಂಡ ಇಜ್ಜ ಅಥವಾ ಸಕ್ಸಸ್ ಆಪುಂಡ ಅಂಚ ಮಾತ ತೂದು ಯಾನ್ ಸ್ಟಾಕ್ಸ್ ಮಾತ ಕನಪವನು ಕಲೆಕ್ಷನ್ಸ್ ಮಾತ ನಿಗಲು ಜಾಸ್ತಿ ರೆಸ್ಪಾನ್ಸ್ ಕೊರುಂಡ ಖಂಡಿತವಾದ ಏನು ಕಲೆಕ್ಷನ್ಸ್ ಮಾತ ಆಯ್ನಾತ ಜಾಸ್ತಿ ಕನಪವನು ಪೋಪೆ ಐಕೋಸ್ಕರ ಇತ್ತ ಸ್ಟಾರ್ಟಿಂಗ್ ಅದು ಜಾಸ್ತಿ ಅದು ಸ್ಟಾಕ್ಸ್ ಮಾತ ಕನಪವನು ಇಜ್ಜಿಯಾನ್ ಜಸ್ಟ್ ಫೋಟೋಸ್ ಮಾತ ನಿಕ್ಲೆಗ್ ಅಪ್ಲೋಡ್ ಮಂತೊಂದು ಪೋಪೆ ಫೋಟೋಸ್ ಅಂಚನೆ ಪ್ರೈಸ್ ನಿಕ್ಲೆಗ್ ಬೋಡಿತ್ತಂಡ ನಿಕುಲು ಇಂಕ್ ವಾಟ್ಸಪ್ದ ಮೂಲಕ DM ಮಲ್ಪೊಲಿ ಎಂಚ ಆರ್ಡ್ರ್ ಮಲ್ಪೊನೊಂದು ಪಂಡ ಯಾನ್ ತಿರ್ತು ನಿಕ್ಲೆಗ್ ಒಂಜಿ ನಂಬರನ್ನು ಕೊರ್ದಿಪ್ಪೆ ಐಕ ನಿಗಲು ಆರ್ಡ್ರ್ ಮಲ್ಪೊಡು ಯಾನ್ ಫೋಟೋಸ್ ಮಾತ ಅಪ್ಲೋಡ್ ಮಂತದು ಪ್ರತಿ ಒಂಜಿ ದಿನಲ ಆ ಸ್ಯಾರಿದ ಯೂಟ್ಯೂಬ್ಡ್ ಪೋಸ್ಟ್ ಪಾಡ್ವೆ ಅಂಚನೆ ಇನ್ಸ್ಟಾಗ್ರಾಮ್ಡ್ ಎನ್ನ ಗೌತಮಿ ಕಾಮತ್ ಪಂದ ಐಡಿ ಉಂಡು ಐಟ್ಲ ಪೋಸ್ಟ್ ಮಂತು ಪೋಪೆ ದಿನಾಲ ಚೆಕ್ ಮಲ್ಪಲಿ ನಿಗ್ಲೆಗ್ ಓ ಸ್ಯಾರಿ ಇಷ್ಟ ಆಪುಂಡು ಓ ಕಲೆಕ್ಷನ್ಸ್ ಇಷ್ಟ ಆಪುಂಡು ಅವೇ ನಿಗಲು ಸ್ಕ್ರೀನ್ಶಾಟ್ ಸೆಂಡ್ ಮಲ್ತದು ಎಂಕ್ ಸೆಂಡ್ ಮಲ್ಪೊಡು ಸ್ಕ್ರೀನ್ಶಾಟ್ ಹಾಕದು ಎಂಕ್ ಸೆಂಡ್ ಮಲ್ತಂಡ ಯಾನ್ ತಿರ್ತು ಕೊತ್ತನ ನಂಬರ್ಗೆ ಅವೇನು ಸೆಂಡ್ ಮಲ್ಪಲೆ ಅಪಾಗ ಈ ಎಂಕ್ ಸ್ಯಾರಿ ಇಷ್ಟ ಅಂಡ ಒಂದೇನು ಎಂಕ್ ಆರ್ಡ್ರ್ ಮಲ್ಪಲೆ ಪಂಡ ಡೆಲಿವರಿ ಮಲ್ಪಲೆ ಅಂತ ಪಂಡ ಖಂಡಿತವಾದ ಆ ಸ್ಯಾರಿನ ಯಾನಿಕ್ಲೆಗ್ ಡೆಲಿವರಿ ಮಲ್ಪುವೆ ಈ ಡೆಲಿವರಿದ ಪ್ರೊಸೆಸ್ ಎಂಚ ಇಪ್ಪುಂಡು ಅಂದ್ ಪಂಡ ಡೆಲಿವರಿ ಅಂತೆ ನಿಕ್ಲೆಗ್ ಪ್ರೊಸೆಸ್ ಲೇಟ್ ಆಪು ದಯಪಂಡ ಯಾನ್ ನಿಕ್ಲು ಚೂಸ್ ಮಲ್ತಾರು ಆ ಸ್ಯಾರಿನ ನಿಕ್ಲೆಗ್ ಬೆಂಗಳೂರ್ದು ತರ್ಪೋಡು ಎಡ್ಡೆ ಕ್ವಾಲಿಟಿದ ತರ್ಪೋಡು ಅಂಚಾನಾಗ ಇಂಕ್ ಒಂತೆ ದಿನ ಬೋರ್ಡ್ ಆಪುಂಡು ಒಂಜಿ ವಾರ ತಾಗುಂಡು ಇಂಕ ಬೆಂಗಳೂರುದು ಬರ್ನಾಗ ಒಂಜಿ ವಾರ ಇಂಚ 4-5 ಡೇಸ್ ಇಂಚ ತಾಗುಂಡು ಅಂಚಾದ ಅವು ಬತ್ತಿ ಬೊಕ್ಕ ಎನ್ನನೆ ಒಂಜಿ ಟೈಪ್ ಆಯ್ನಂಚನೆ ಇಂಕ ಡೆಲಿವರಿ ಮಲ್ಪೊಡು ಎನ್ನನೆ ಒಂಜಿ ಪ್ಯಾಕಿಂಗ್ ಪೂರ ಮಂತದ ನಿಕ್ಲೆಗ್ ಐಟ್ ಬೋರ್ಡ್ ಬಿನ ಕೆಲವೊಂಜಿ ದಿಯಾರುಂಡು ಇಂಕ್ ಅವೇನು ಮಾತ ದೀದ್ ನಿಕಲ್ನ ಇಲ್ಲಾಗ ಯಾನು ಮುಟ್ಟಲೆಕ್ಕ ಮಲ್ಪೊಡು ಅಟ್ಲೀಸ್ಟ್ ಐಕ್ ಇಂಕ ಡೆಲಿವರಿಗೆ ನಿಕ್ಲೆಗ್ ಒಂಜಿ ವಾರ 4-5 ಡೇಸ್ ಇಂಚ ತಾಗುಂಡು ಅಂಚಾದ ಡೆಲಿವರಿ ಪ್ರೊಸೆಸ್ ಒಂತೆ ಲೇಟ್ ಆಪುಂಡು ಒಂತೆ ಅಡ್ಜಸ್ಟ್ ಮಲ್ಪೊಲೆ ದಯಪಂಡ ಇಂಕಲ ಬೇಲೆ ಸುಮಾರು ಇಪ್ಪುಂಡು ನಿಕಲ್ಕೇನೊಲಿ ಈರ್ ಕಲೆಕ್ಷನ್ಸ್ ಮತ್ತು ತರ್ಪವನೇ ಇಜ್ಜ ತರ್ಪ ಇಜ್ಜಿಂದಾಂಡ ಎಂಕುಲೆಗ್ ಎಂಚ ಕ್ವಾಲಿಟಿ ಚೆಕ್ ಆಪುಂಡು
ದುಂಬು ದಿನಲ ಫೋಟೋಸ್ ಅಪ್ಲೋಡ್ ಮಲ್ತೊಂದೆ ಪೋಪರ ಪಂದ್ ಇಜ್ಜಿ ದುಂಬದ ದಿನಟೆ ಅನ್ ಖಂಡಿತ ಸ್ಟಾಕ್ ಕಲೆಕ್ಷನ್ಸ್ ಮಾತ ತರ್ಪಾವೆ ಖಂಡಿತವಾದ ಒಂತೆ ಸಮಯ ಪೋಡ್ ಬಂದು ಸ್ಟಾರ್ಟಿಂಗ್ ಎಂಗ್ಲಡ ಇನ್ವೆಸ್ಟ್ಮೆಂಟ್ ಬಜೆಟ್ ಮರ ಜಾಸ್ತಿ ಇಪ್ಪು ಜತ ಅಂಚದೆ ಅನ್ಪನ್ಪಿನಿ ನಿಗಲ್ನ ಸಪೋರ್ಟ್ ಮಸ್ತ್ ಬತ್ತಂಡ ಖಂಡಿತವಾದೆ ಅನ್ ತರ್ಪಾವೆ ಒಂಜಿ ರೀಲ್ಸ್ ಅಪ್ಲೋಡ್ ಮಂತೊಂದು ಪೋಪೆ ಕ್ವಾಲಿಟಿಲ ಚೆಕ್ ಮಂತೊಂದು ಪೋಲಿ ನಿಕ್ಲೆಗ್ ಡೆಲಿವರಿದ ಪ್ರೊಸೆಸ್ ಒಂತೆ ಲೇಟ್ ಆಪುಂಡು ಯಾನ್ ಆಲ್ರೆಡಿ ನಿಕ್ಲೆಗ್ ಪಂಡೆ ಅಂಚನೆ ಅವು ಅತ್ತಂದೆ ನಿಗ್ಲಿಗ್ ಕೆಲವು ಈ ಕಾಲೇಜ್ ಸ್ಟೂಡೆಂಟ್ಸ್ ಗಾವಡ್ ಎರಿಗಂಡಲ ಇಂಚ ವುಮೆನ್ಸ್ ಗಾವಡ್ ಇನಿಕಂಡಲ ಪರ್ಟಿಕ್ಯುಲರ್ ಅದು ಸ್ಯಾರಿ ಬೋರ್ಡಿಂದ ಇಪ್ಪುಂಡು ಅಥವಾ ಏರ್ನಂಡಲ ತೂದು ಇಷ್ಟ ಮಂತಿಪ್ಪರು ಮ್ಯಾರೇಜ್ ಡಾವಡ್ ಅಥವಾ ಕಾಲೇಜ್ ಡೇಸ್ ಡಾವಡ್ ಒಲ್ಪಂಡಲ ನಿಗಲ್ ತೂದು ಇಂಕ ಅಂಚಿತ್ನನೆ ಸ್ಯಾರಿ ಬೋರ್ಡು ಅಂಚಿತ್ನನೆ ಕಲರ್ಸ್ ಬೋರ್ಡು ಬಂದು ಕೆಲವು ಜನಕ್ಕೆ ಒಂಚಿ ಮೈಂಡ್ ಥಾಟ್ ಇಪ್ಪುಂಡು ಇಂಕ ಅಂಚನೆ ಸ್ಯಾರಿ ಬೋರ್ಡ್ ಇತ್ತನೆ ಇಂಕ ಒಲ್ಲ ಚಿಕ್ಕೊಂದು ಹಿಜ್ಜಿಂದು ಬಂದು ಮೀನು ಇತ್ತಂಡ ಖಂಡಿತವಾದ ಇಂಕ ಆ ನಂಬರ್ಗೆ ನಿಗಲ್ ತಿರ್ತು ಕೊಡ್ತಿನ ನಂಬರ್ಗೆ ಇಂಚಿತ್ನ ಸ್ಯಾರಿ ಉಂಡ ಪಂದು ಇನ್ಫಾರ್ಮೇಷನ್ ಕೇನೊಲಿ ಖಂಡಿತವಾದ ಇತ್ತಂಡ ಯಾನ್ ನಿಕ್ಲಿಗೆ ಆ ಸ್ಟಾಕನ್ನು ನಿಕ್ಲಿಗೆ ಡೆಲಿವರಿ ಮಲ್ಪುವೆ ಬೊಕ್ಕ ಈ ಡೆಲಿವರಿದ ಪ್ರೊಸೆಸ್ದ ಬಗ್ಗೆ ನಿಗ್ಲಿಗೆ ಆಲ್ರೆಡಿ ಪಂಡೆ ಸ್ಟಾಕ್ಸ್ದ ಬಗ್ಗೆ ಕಲೆಕ್ಷನ್ಸ್ದ ಬಗ್ಗೆ ಪಂಡೆ ಐದು ಬೊಕ್ಕ ಇತ್ತೆ ಈ ಪೇಮೆಂಟ್ದ ಬಗ್ಗೆ ಎಂಚ ಪ್ರೈಸ್ದ ಬಗ್ಗೆ ಎಂಚ ಅಂತ ಪಂದ್ಕೇಂಡ ಪ್ರೈಸ್ದ ಬಗ್ಗೆ ಸ್ಯಾರಿದ ಬಗ್ಗೆ ಪನೋಡುಂದಂಡ ಒಂದೊಂಜಿ ನಮೂನೆದ ಇಪ್ಪುಂಡು ಆಯ್ನಾತ್ ಕಮ್ಮಿದ ತರ್ಪವನು ಆಜಿನುದು 700 ರೂಪಾಯಿದ 500ದ ಅಂಚನೆ 1300 1500 ಒಂತೆ ಕ್ವಾಲಿಟಿ ಜಾಸ್ತಿ ಇಪ್ಪುಂಡು ಪೂರ 1500 600 ಅಂಚನೆ ಸಿಂಪಲ್ ಸ್ಯಾರೀಸ್ ಬೋಡುಂದಂಡ ಕಮ್ಮಿಗೆ ಬೋಡು ಒಂದು ಪೂರ ಇತ್ತಂಡ 600 700 500 ಇಂಚಿನ ಮತ್ತ ಸ್ಯಾರಿನ ಪೂರ ತರ್ಪವನು ಆಯ್ನಾತ್ ನಿಕ್ಲಿಗೆ ಕಮ್ಮಿ ಬಜೆಟೆಡ್ ನಿಗಲಿಗೆ ರೀಚ್ ಆಪಿಲಕ್ಕೆ ಖಂಡಿತವಾದ ಮಲ್ಪುವೆ ಕಸ್ಟಮರ್ಗೆ ನೆಟ್ ದಾದ ಲಾಭ ಉಂಡು ಪಂದ ನಿಗಲ್ ಕೇನೊಲಿ ಕಸ್ಟಮರ್ಗೆ ನೆಟ್ ದಾದ ಲಾಭ ಪಂಡ ಒಂಜಿ ನಿಗಲ್ ಸ್ಯಾರಿ ಬೈ ಮಲ್ಪುವರ್ ನಿಕ್ಲೆಗ್ ಒಂಜಿ ಸ್ಯಾರಿ ಆಪುಂಡು ಐಡ್ ಬೊಕ್ಕ ನಿಕ್ಲೆಗ್ಲ ನೆಟ್ ನೆಕ್ಸ್ಟ್ ಬೆನಿಫಿಟ್ ಉಂಡು ದಾದ ಪಂಡ ನಿಗಲ್ ಒಂಜಿ ತೆಂಗೊಲ್ಗು ಇತ್ತೆ ಒಂಜಿ ಕಸ್ಟಮರ್ ಎಕ್ಸಾಂಪಲ್ ಒಂಜಿ ಕಸ್ಟಮರ್ ಒಂಜಿ ಸ್ಯಾರಿ ಎನ್ನಡ ಬೈ ಮಲ್ತೇರು ಬೈ ಮಲ್ತಿ ಬೊಕ್ಕ ಆ ಸ್ಯಾರಿನ ಬೈ ಮಲ್ತಿ ಬೊಕ್ಕ ಅಗ್ಲಿಗೆ ಇಷ್ಟ ಆಪುಂಡು ಆರು ಬೇತಕ್ಲಿಗೆ ಸಜೆಷನ್ ಮಲ್ಪೆರೆ ಇತ್ತೆ ತಿಂಗೊಲ್ಗು ಒರಿ ವ್ಯಕ್ತಿ 10 or 15 ಮಿನಿಮಮ್ 10 or 15 ಈತ್ ಸ್ಯಾರಿನ ಬೇತಕ್ಲಿಗೆ ಸಜೆಷನ್ ಮಲ್ತಂಡ ಅಥವಾ ಅಗಲಿಗೆ ಗೆತ್ತೊಂದುಂಡ ಅಗಲಿಗೆ ತಿಂಗೊಲ್ಗು ಪನ್ಯಾನ ತಿಂಗೊಲ್ಗು 10 or 15 ಈತ್ ಮೆಂಬರ್ಸ್ಗೆ ಮಿನಿ ಸಜೆಷನ್ ಮಲ್ತನ ಅಥವಾ ಅಗುಲಾದೆ ಬೈ ಮಂತಂಡ ಅಕಲಿಗೆ ಒಂಜಿ ಬೆಸ್ಟ್ ಸೆಲ್ಲರ್ ಅವಾರ್ಡ್ ಪಂದ್ ಕೊರ್ಪೆ ಅಂಚನೆ ಕ್ಯಾಶ್ ಪ್ರೈಸ್ಲ ಗೆಲ್ಲೊಲಿ ಒಂಜಿ ಸ್ಯಾರಿಲ ಫ್ರೀ ಸಿಕ್ಕೊಂಡು ಅಂಚಾದ ನಿಕ್ಲೆಗ್ಲ ನೆಟ್ ಲಾಭ ಉಂಡು ಕಸ್ಟಮರ್ಗೆ ಬೊಕ್ಕೊಂಜಿ ಲಾಭದಾದ ಕಸ್ಟಮರ್ಸ್ ಪಂಡ ಒಟ್ಟಿಗೆ ಟೋಟಲ್ ಅದು ಒಟ್ಟಿಗೆ 2 ಲಾಭ ಕಸ್ಟಮರ್ಸ್ಗೆ ಸಿಕ್ಕೊಂಡು ಒಂಜಿ ಆಲ್ರೆಡಿ ಅನ್ ಪಂಡೆ ನೆಕ್ಸ್ಟ್ ದಾದ ಲಾಭ ಪಂಡ ಕಸ್ಟಮರ್ಗಿತ್ತೆ ಗೆತ್ತೊಂದು ಬರತ್ತಾ ಒಂಜಿ ವೇಳೆಯನ್ನು ಈ ಸ್ಯಾರಿ ಬಿಸ್ನೆಸ್ ಸಕ್ಸಸ್ ಆಂಡ ನೆಕ್ಸ್ಟ್ ದುಂಬಾಗ ನಿಕ್ಲಿಗೆ ಯಾನ್ ನಿಕ್ಲಿಗೆ ಬೇಲೆ ಕೊರ್ಪೆ ಒಂತೆ ದಿನ ಇಬ್ಬುಕ್ಕ ಏರ್ ಮಾತ ವರ್ಕ್ ಫ್ರಮ್ ಹೋಮ್ ಮಲ್ಪೊಡು ಬಂದುಳ್ಳರು ಅಂಚನೆ ಏರ್ ಮಾತ ಖಾಲಿ ಕುಲ್ದರಿಲ್ಲಡು ನಿಕ್ಲೆಗ್ಲ ಏನಾಂಡಲ ಮಲ್ಪೊಡು ಅಂತ ಬಂದಿತ್ತಂಡ ಖಂಡಿತವಾದ ಒಂತೆ ಸ್ಟಾಕ್ಸನ್ನು ಮಾತ ನಿಗ್ಲೆ ಕಡಬಿಡ್ದು ನಿಗ್ಲೆಗೆ ಸೇಲ್ ಆಪುನ್ಬಿಟ್ಟ ಯಾನು ಮೂಲ ಇನ್ವೆಸ್ಟ್ಮೆಂಟ್ ನಿಕ್ಲಡ ಕೇನಿಜಿ ಒಂತೆ ದಿನ ನಿಗ್ಲೆಗ್ ಸ್ಟಾಕ್ಸ್ ಕಡಬಿಡ್ದು ನಿಗ್ಲ ಸೇಲ್ ಮಾಡ್ತದು ಐಟ್ ನಿಗಲು ಬೆನಿಫಿಟ್ ಮಲ್ಪೊಲಿ ಅಂಚಾದ ಒಂತೆ ದಿನ ಪೋಡ್ ಆ ಲಾಭ ಆ ಬೆನಿಫಿಟನ್ನು ನಿಕ್ಲೆಗ್ ನೆಕ್ಸ್ಟ್ ಯಾನ್ ಪಂಡಲ ಐತ ಬಗ್ಗೆ ಶೇರ್ ಮಲ್ಪುವೆ ಖಂಡಿತವಾದ ಇತ್ತೆ 2 ನಮೂನೆದ ಲಾಭ ನಿಕ್ಲು ಕಸ್ಟಮರ್ಸ್ ಮಲ್ಪೊಲಿ ಅಂಚ ಕ್ಯಾಶ್ದ ಬಗ್ಗೆ ಎಂಚ ಪನೋಡುಂದಂಡ ಈ ಪೇಮೆಂಟ್ದ ಬಗ್ಗೆ ಪನೋಡುಂದಂಡ ಪೇಮೆಂಟ್ ಎಂಚ ಇಪ್ಕೊಂಡು ಪಂದ ಅಲ್ಪಂ ವೀಡಿಯೋಸ್ ಮಲ್ತೊಂದು ಇತ್ತ ಬರ್ಸವತ್ತಂದು ಇತ್ತೆ ನನ್ನ ಸೀಟದ ಸೌಂಡ್ ಏನು ಹೆಚ್ಚ ಗೊತ್ತುಚ್ಚಿ ಜೋರು ಪಾತಿರ್ವ ಐನತ್ ಕ್ಯಾಶ್ದ ಬಗ್ಗೆ ಎಂಚ ಇಪ್ಕೊಂಡು ಪಂಡ ಕ್ಯಾಶ್ ಆನ್ಲೈನ್ ಡೆಲಿವರಿ ಮಾತ್ರ ಪಂಡ ಆನ್ಲೈನ್ ಪೇಮೆಂಟ್ ಮಾತ್ರ ಕ್ಯಾಶ್ ಆನ್ ಡೆಲಿವರಿ ಇಜ್ಜಿ ಪಂಡ ಕ್ಯಾಶ್ ಆನ್ ಡೆಲಿವರಿ ಮಲ್ತಂಡ ಎಂಕಲು ಸ್ಯಾರಿ ಕಡಬುಡ್ದು ಎಂಕ್ಲೆ ಪಂಡ ಪರ್ಟಿಕ್ಯುಲರ್ ಅದು ಒರಿಯ ವ್ಯಕ್ತಿ ಸ್ಯಾರಿ ಸೇಲ್ ಮಲ್ಪರ ಪೋರ ಆಪುಜಿ ಎಂಕ್ಲಿಗೆ ಪಂಡ ಇಲ್ಲಡ್ ಪೂರ ಬಿಸಿ ಇಪ್ಪುವ ಎಂಕ್ಲ ಆತ ದೂರ ಪೂರ ಪೋದು ಒರಿಯೊರಿಯನ್ ಇಲ್ಲ ಪೂರ ಕೊರ್ರೆ ಆಪುಜಿ ಅಂಚಾದ ಓನ್ಲಿ ಪೇಮೆಂಟ್ ಆನ್ಲೈನ್ ಪೇಮೆಂಟ್ ಮಾತ್ರ ಕ್ಯಾಶ್ ಆನ್ ಡೆಲಿವರಿ ಇಜ್ಜಿ ಒಂಜಿ ವೇಳೆ ನಿಗಲ್ ಆನ್ಲೈನ್ ಪೇಮೆಂಟ್ ಮಲ್ತದ ಎಂಕ್ ಸ್ಯಾರಿ ಬೈಜಿನಂಡ ಏನು ಮಲ್ಪೋನು ಯಾನ್ ಅಂಚಪರ ನಿಗ್ಲಿ ಕ್ವಶನ್ಸ್ ಡೌಟ್ಸ್ ಮಾತ ಇತ್ತಂಡ ಖಂಡಿತವಾದ ಯಾನ್ ಎರೆಗ್ಲ ಮೋಸ ಮಲ್ಪರ ಪೋಪುಜಿ ಒಂಜಿ ವೇಳೆ ಏನಡ್ದು ದಾದಂಡಲ ಕ್ವಾಲಿಟಿದ ಬಗ್ಗೆ ಕ್ವಾಂಟಿಟಿದ ಬಗ್ಗೆ ಏನಂಡಲ ಮಿಸ್ಅಂಡರ್ಸ್ಟ್ಯಾಂಡಿಂಗ್ ಅಂಡ ಯಾನ್ ನಿಗ್ಲಿಗ್ ಅಮೌಂಟ್ ರಿಟರ್ನ್ ಮಲ್ಪುವೆ
ಅಂಚಾದ್ ಕ್ಯಾಶ್ ಆನ್ ಡೆಲಿವರಿ ಮೂಲ ಇಪ್ಪುಜಿ ಇಂಕ ಬಂಗಾಪುಂಡು ಕ್ಯಾಶ್ ಆನ್ ಡೆಲಿವರಿ ಪೋದು ಪರ್ಟಿಕ್ಯುಲರ್ ಆದ ಒರಿಯನ ವ್ಯಕ್ತಿನ ಇಲ್ಲಗ ಪೋದು ಪೂರ ಕೊರ್ರೆಗ್ ಅಂಚಾದ್ ಪ್ಲೀಸ್ ಆನ್ಲೈನ್ ಪೇಮೆಂಟ್ ಇತ್ತಂಡ ಆಯ್ನಾತ್ ಆನ್ಲೈನ್ ಪೇಮೆಂಟ್ ಮಲ್ತೊಂದು ಪೋಲೆ ಮುಟ್ಟದಾಗಲಿಗೆ ಆಂಡ ಕ್ಯಾಶ್ ಆನ್ ಡೆಲಿವರಿ ಮಲ್ಪೊಲಿ ಆಂಡ ಈ ಆನ್ಲೈನ್ ಪೇಮೆಂಟ್ ಅಂತ ಬಂಗ ಆಪುಂಡು ಕ್ಯಾಶ್ ಆನ್ ಡೆಲಿವರಿ ಎರೆಗ್ಲ ಇಜ್ಜಿ ಮಸ್ತ್ ಬಂಗ ಆಪುಂಡು ಒರಿಯ ಕೊರ್ರಿಂದ ಒರಿಯಗ್ ಪ್ರಾಬ್ಲಮ್ ಆಪುಂಡು ಅಂಚಾದ್ ಆಯ್ನಾತ್ ಆನ್ಲೈನ್ ಪೇಮೆಂಟೇ ಜಾಸ್ತಿ ಇಪ್ಪುಂಡು ಆನ್ಲೈನ್ ಪೇಮೆಂಟ್ ಮಲ್ತಂಡ ಖಂಡಿತವಾದ ನಿಗಲು ಇಲ್ಲಾಗ ರೀಚ್ ಆಯ್ಲಕ್ಕೆ ಅನ್ ಮಲ್ಪುವೆ ಒಂಜಿ ವೇಳೆ ನಿಗ್ಲಿಗೆ ದಾದಂಡಲ ಅವು ರೀಚ್ ಆಯ್ಜಿಂದಂಡ ಈ ತಿರ್ತು ಕೊರಿಯ ನಂಬರ್ಗೆ ನಿಗಲು ಫೋನ್ ಮಲ್ತು ಕೇನೊಲಿ ದಾದ ರೀಚ್ ಆವೊಂದಿಜ್ಜಿ ಓಲುಂಡೆನ್ನ ಸ್ಯಾರಿ ಅಂಚೆ ಇಂಚೆ ಪಂದ್ ಇನ್ಫಾರ್ಮೇಷನ್ ಕೇನೊಲಿ ದಾದಂಡ ಪ್ರಾಬ್ಲಮ್ ಅಂಡ ಖಂಡಿತವಾದ ಎಕಡೆ ಪನ್ಲೆಕ್ಕ ನಿಗಲ ಅಮೌಂಟ್ ರಿಟರ್ನ್ ಆಪುಂಡು ಅಂಚಾದ್ ಬೊಕ್ಕ ಜಾಸ್ತಿ ಅದು ಸ್ಟಾಕ್ಸ್ ಮತ್ತು ಏನು ಕನ್ಪ ಒಂದಿಜ್ಜಿ ಆಯ್ತಾ ರೀಲ್ಸ್ ಮತ್ತು ನೆಕ್ಸ್ಟ್ ನಿಗ್ಲಿಗೆ ಪೋನಾಗ ಅಪ್ಲೋಡ್ ಮಾಡ್ತಾ ಪೋಪೆ ನಿಗಲ್ನ ಮೋಕೆ ಸಪೋರ್ಟ್ ಪೂರ ಕೊರ್ಪರೆ ಪಂದ್ಯ ನೆನ್ನೊಂದುಲ್ಲ ಸೊ ಇಂಚೆ ಇತ್ತೆ ನಿನ್ನ ಲಾಗ್ ನಿಗ ಸಪೋರ್ಟ್ ಮಲ್ಪುವಾರೆ ಪಂದ್ಯ ನೆನ್ನೊಂದುಲ್ಲ ಏನಡಿ ಪುನ ಕೆಲವೊಂದು ಸ್ಟಾಕ್ದ ನಿಗ್ಲಿಗೆ ಪೂರ ಫೋಟೋಸ್ ಮತ್ತು ಅಪ್ಲೋಡ್ ಮಾಡ್ಕೊಂಡು ಪೋಪೆ ಸೊ ನಿಗಲ್ ತೂಲೆ ಓಂಡಲ ಇತ್ತನ ನಿಗ್ಲಿಗೆ ಇಷ್ಟ ಆದಿತ್ತಂದ ಎಂಕ್ ನಿಗಲು ಪನೋಲಿ ನೆತ್ತ ಕಲರ್ಸ್ ಉಂಡ ಅಥವಾ ಕ್ವಾಂಟಿಟಿ ಎಂಚ ಪೂರ ಇನ್ಫಾರ್ಮೇಷನ್ ನಿಮಗೆ ಎಡಕ್ಕೆ ಏನೋಲಿ ಖಂಡಿತವಾಗಿ ನಿಮಗೆ ರೆಸ್ಪಾಂಡ್ ಮಾಡ್ತೀವಿ ಸೊ ಈ ಬ್ಲಾಗ್ ಅನ್ನೋದಕ್ಕೆ ಹೆಂಗೆ ಮಾಡ್ತಂದಿಲ್ಲ ನಿಗಲ ಮೋಕೆ ಸಪೋರ್ಟ್ ಕೂಡ ಏನೊಂದಿಲ್ಲ ಮೋಕೆ ಸಪೋರ್ಟ್ ಕೂಡ ಇಂಚಲ್ಲಿ ಇರ್ಪಡೆ ಎರಡಾಲ ಸಾಧ್ಯ ಅವನ್ನ ಟೈಮ್ ಬಿಡ ನಿಗಲಿಗೆ ಎನ್ನ ಕೈ ಬಿಡೋಸಿ ನಿಮ್ಗೆ ಸಪೋರ್ಟ್ ಮಾಡ್ತೀವಿ ಮೋಕೆ ಮಾಡ್ತೀವಿ ಈ ಬ್ಲಾಗ್ ನಿಮಗೆ ಹೆಂಗೆ ಮಾಡ್ತಂದಿಲ್ಲ ಇತ್ತ ಬಗ್ಗೆ ದಾದಲ್ಲಿ ಜಾಸ್ತಿ ಇನ್ಫಾರ್ಮೇಷನ್ ಬೋರ್ಡ್ ಉಂಟು ಅಥವಾ ಈನಾಡಲ್ಲಿ ಇನ್ಫಾರ್ಮೇಷನ್ ಏನು ಬರೋ ಮಾತಾಡ್ತಿಲ್ಲ ಹೆಂಗೆ ಕಮೆಂಟ್ ಬಾಕ್ಸಲ್ಲಿ ಕಾಮೆಂಟ್ ಮಾಡ್ತೀನಿ ಖಂಡಿತವಾದ ಆನ್ಸರ್ ಮಾಡ್ತೀವಿ ಸೊ ಥ್ಯಾಂಕ್ಸ್ ಫಾರ್ ವಾಚಿಂಗ್ ಗೈಸ್ ಬಾಯ್